ಸೊಲ್ಮೇಲು ಕನ್ನಡದ ಮಾಮಲ್ಲ ಕವಿ ಪಂತಿನ ಒಂಜಿ ಪಾತೆರ ಮುಲ್ಪ ನೆಂಪಾಪುಂಡು ಎಂಡ ಎಂಟಿ ಕನ್ನಡ ಪದಗಳು ಅಂದರೆ ರತ್ನಂಗ್ ಪ್ರಾಣ. ಮುಂಡೇನು ಎತ್ತಿ ಕುಡಿದು ಬಿಟ್ಟ ಅಂದರೆ ತಕ್ಕೋ ಪದಗಳು ಬಾಣ. ಆ ದೇವ್ರು ಏನಾದರೂ ನಂತಾವ ಬಂದು ರತ್ನ ನೀನು ಎಂಡಾನ್ ಬಿಟ್ಬಿಡು ಅಂದರೆ ಬುಟ್ಟೆ, ಎಂಟೀನ್ ಬಿಟ್ಬಿಡು ಬುಟ್ಟೆ. ಆದರೆ ಕನ್ನಡ ಪದಗಳು ಆಡೋದನ್ನು ಬಿಟ್ಬಿಡು ಅಂದರೆ ದೇವರಾದ್ರೇನು ನಾಲ್ಗೆ ಸಿಳ್ಸಿ ಏನು ಅಂತ ಪಂತೇರು. ಆ ಎಂಡ್ ಕುಡುಕ ರತ್ನ, ರತ್ನನ ಪದಗಳು ಯಾನಿ ಪಾತೆರ ಮುಲ್ಪ ದಾಯ ಪಂಡೆ ಅಂದ್ಕೇಂಡ ಕನ್ನಡ ಭಾಷೆ ಪನ್ಪಿನವು ನಮ್ಮ ಇಡೀ ಆ ಬದುಕನ್ನು ಮಾತ ಭಾಷೆಲೇನು ಕರ್ನಾಟಕದ ಬೇತೆ ಮಾತ ಭಾಷೆಲೇನು ಒಟ್ಟುಗೂ ಮಲ್ತದು ಐಕ ಒಂಜಿ ಮುದ್ರೆ ಒತ್ತುದು ರಾಜ್ಯ ಭಾಷೆ ಆದ ನಮ್ಮ ಕರ್ನಾಟಕದ ಒಂಜಿ ರೀತಿದ ಮಾತೃಭಾಷೆ ಆದ ನಮ್ಮನ ಬುಲೆಪಾದಿನಂಚಿನ ಅಪ್ಪೆ ಕನ್ನಡದ ಅಪ್ಪೆ. ಇನಿ ನಮ್ಮ ಕನ್ನಡ ಶಾಲೆಡ್ ಕಲ್ದಿನಕಲು ಇನಿಕ್ ಒಂಜಿ ನರಮಾನ್ಯ ಲೆಕ್ಕ ಆತನಂದ ನಂಗೆ ಆ ಭಾಷೆ ಕಾರಣ. ಇನಿ ನಮ್ಮ ತುಳು ಮಾತೃಭಾಷೆದಕಲು ಆಂಡಲ ನಮ್ಮ ಶಾಲೆಡ್ ಕಲ್ದಿನಿ ಅ ಇ ಕಲ್ದಿನಿ ನಮ್ಮ ಕನ್ನಡೋಡು. ಕನ್ನಡದ ಮಾಸ್ಟ್ರ್ ಟೀಚರ್ ನಕಲು ನಂಗೆ ಕಲ್ಪಾದಿ ನಕಲು ಅಂಡ ಇರಿತ್ತ ದಿನ ದಾದಾತನ ಅಂದು ಕೇಂಡ ಭಾರಿ ಮಲ್ಲ ಒಂಜಿ ದುಃಖದ ಸಂಗತಿ ದಾದ ಅಂದು ಪನ್ನಾಗ ಐಕ್ ಏರ್ ಕಾರಣ ಅತ್ರ ಏರ್ ಐತ ಜಬದಾರಿ ಪನ್ಪಿನನೇ ನಂಕಿನಿ ಮಲ್ಲ ಪ್ರಶ್ನೆ ಆದುಂಡು. ಇನಿ ಕನ್ನಡ ಭಾಷೆ ಕರ್ನಾಟಕಡು ಪಾತಿರ್ನಕಲು ಕಮ್ಯಾ ಒಂದು ಬೈದಿನಂಚಿನ ಪೊರ್ತು ಕನ್ನಡ ಶಾಲೆಲು ಹಳ್ಳಿ ಹಳ್ಳಿಡಿ ಇತ್ತಿನಂಚಿನ ಹಳ್ಳಿಡ್ದು ಪೇಂಟೆ ಮುಟ್ಟ ಇತ್ತಿನಂಚಿನ ಕನ್ನಡ ಶಾಲೆಲು ಮುಚೊಂದು ಬರ್ಪಿನಂಚಿನ ಪೊರ್ತು ಇನಿ ನಮ್ಮ ಯೋಚನೆ ಮಲ್ಪೊಡಾಯಿನಂಚಿನ ವಿಷಯ ಅಂಚಾದು ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ನಮ ಕೊರ್ತಿನಂಚಿನ ಹಿರಿಯರಾಯನಂಚಿನ ಡಾಕ್ಟರ್ ವೈ.ಎನ್. ಶೆಟ್ರು ಒಂದು ಅಗತ್ಯವಾದ ನಂಗೆ ಬೋರ್ಡು ಪಡೆದು ಕೊರ್ತಿನ ಒಂಜಿ ವಿಷಯದಾದ ಅಂದು ಕೇಂಡ ಸರಕಾರಿ ಶಾಲೆಲೆಗೆ ಬ್ರಹ್ಮಕಲಶ ಎಂಚ ಅಂತ ಒಂಜಿ ವ್ಯವಸ್ಥೆ ಐಕ್ ಒಂಜಿ ನಿರ್ದಿಷ್ಟ ಅವಧಿಡು ಆ ವ್ಯವಸ್ಥೆಗೆ ಪರಿಷ್ಕಾರ ಆಯ್ಜಿಂದಾಂಡ ಆ ವ್ಯವಸ್ಥೆಡು ಆ ಬದಲಾವಣೆ ಆಯ್ಜಿಂದಾಂಡ ಅವೇನು ಐಕ್ ರೀಚಾರ್ಜ್ ಎಂದು ನಾವು ಪನ್ಪ ಬ್ರಹ್ಮಕಲಶ ಅಂದು ಪನ್ನಾಗ ಒಂಜಿ ಸಾನ್ನಿಧ್ಯೋಗೋ ಅವೇನು ರೀಚಾರ್ಜ್ ಮಲ್ಪು ನಾವು ಐಕ್ ಶಕ್ತಿನ ದಿಂಜಾವುನಂಚಿನ ಕೆಲಸ ಅವು ಆಯ್ಜಿಂದ ಅಂಡ ಈ ಕನ್ನಡದ ಸ್ಥಿತಿ ಆಯ್ ಲೆಕ್ಕನೆ ಆಪುಂಡು ಅಂಚ ಇನಿ ಕನ್ನಡದ ಶಾಲೆಲೆಗೆ ಅಂಚಿನ ಸ್ಥಿತಿ ಇನಿ ಬೈದಂಡು ನೆಕ್ ಏರ್ ಕಾರಣ ಏರು ಹೊಣೆ ನೆಕ್ ದಾದ ಮಲ್ಪುನು ಇನಿ ನಮ್ಮ ಕನ್ನಡ ಭಾಷೆಯನ್ನು ಎಂಚ ಒರಿಪುನು ಪನ್ಪಿನಂಚಿನ ಪ್ರಶ್ನೆ ನಿಕಲ್ನ ದುಂಬು ದೀತಂಡು ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಸರ್ಕಾರಿ ಶಾಲೆಗೆ ಬ್ರಹ್ಮಕಲಶ ONGC MRPL ಪಟ್ಟಾಂಗ ಡಾಕ್ಟರ್ ವೈ.ಎನ್. ಶೆಟ್ರು ನೆಕ್ ಸುರುತ್ತ ಆ ಸೂತ್ರನು ಮುಡೆಪೇರು. ಕೈ ಮುಗಿದು ಒಳಗೆ ಬಾ ಇದು ಜ್ಞಾನ ದೇಗುಲ ದುಮ್ಮತ ಮಾಸ್ಟರ್ಗಳು ಪನ್ಪಿನಿ ಶಾಲೆಗೆ ಬರೋಡ ತುಂಬು ಶಾಲೆದ ಪಿದಾಯ್ಡು ಉಂತುದು ಒಂಜಿ ಕೈ ಮುಗಿಯೋಡೊಂದು ಇನಿಕ್ಲ ಎನ್ನ ಎಲಿಮೆಂಟ್ರಿ ಪ್ರಾಥಮಿಕ ಶಾಲೆ ರಸ್ತೆದ ಬರೀಟೆ ಉಂಡು ಸರ್ಕಾರಿ ಶಾಲೆ ಅಲ್ಪ ಅಂಚಿಂಚಿ ಪೋನಾಗ ಮೆಲ್ಲ ನಮ್ಮ ಕೈ ಮಿತ್ತು ಬರ್ತದೆ. ಹಾಂ ಒಂದು ಯಾನ ಕಲ್ದಿನ ಶಾಲೆ ಒಂದು ಇನಿ ಬ್ರಹ್ಮಕಲಶ ಅಂದು ದೀತೇರು ಪನ್ಪುನಕ್ಕೆ ಒಂತೆ ಗೊಂದಲ ಇಪ್ಪರೆ ಒಂದು ಬ್ರಹ್ಮಕಲಶ ಶಾಲೆಗೆ ಇಂಚಿನ ದೀತೇರು ಶಾಲೆ ಪನ್ಪುಣವು ಸರಸ್ವತಿ ಮಂದಿರ ದೇವಸ್ಥಾನ ಅವು ದೇವಸ್ಥಾನಗೂ ಸಮಾನ. ಈ ಬ್ರಹ್ಮನ ಬುಡದಿ ಶಾರದೆ ಅಥವಾ ಸರಸ್ವತಿ ದಯಗೆ ಪನ್ನಾಗ ಬ್ರಹ್ಮೆ ಪನ್ನಾಗ ಜ್ಞಾನ ನನಗೆ ಜ್ಞಾನ ತಿಕ್ಕೊಂಡ ವಿದ್ಯೆ ಆಗ್ಬೋದು. ಆ ವಿದ್ಯೆ ಇತ್ತಂಡ ಮಾತ್ರ ನನಗೆ ಆ ಜ್ಞಾನ ಬರೆಯೋರಿಗೆ ಸಾಧ್ಯ ಅಂದು ಈ ಬ್ರಹ್ಮಗಳ ಸರಸ್ವತಿಗಳ ಮದ್ಮೆ ಮಲ್ತದೆ ನಮ್ಮ ಹಿರಿಯರ್ನಾಗಲು ಮಾತಿಕ್ಕೊಂಜೆ ಅರ್ಥ ಉಂಟು. ಇನಿಕೋಡದ ಸಮಸ್ಯೆ ಇಂಜಿನ ಬಂದಾಗ ಇತ್ತ ಈ ರೆಕಾರ್ಡ್ ಪಂಡ್ಲೆಕ್ಕನೆ ಸರ್ಕಾರಿ ಶಾಲೆಲು ವಿಶೇಷವಾದ ಹೈಸ್ಕೂಲ್ ಬೊಕ್ಕ ಪ್ರಾಥಮಿಕ ಶಾಲೆಲು ಬಂದ್ ಆಪಿನಂಚಿನ ಪೋರ್ತು
ಉನೆಕ್ ಎಂಚ ಪುನಶ್ಚೇತನ ಮಲ್ಪನು ಮುಂದೇನು ಎಂಚ ಮಲ್ಪರೆಗೆ ಸರಿ ಮಲ್ಪರೆಗೆ ಸಾಧ್ಯತೆ ಒಂದು ಪಣ್ಣಗ ಒಂಜಿ ಆಲೋಚನೆ ಬರ್ತದೆ, ಥಾಟ್ ಫ್ಲೋ ಒಂದು ಪನ್ಪೇರು. ಆ ಆಲೋಚನೆ ಬಿತೀನಿ ಈ ಶಾಲೆಗೆ ಒಂಜಿ ಬ್ರಹ್ಮ ಕಲಶ ಮಲ್ತಂಡ ಇಂಚ ಒಂಜಿ ಪರತ್ತು ದೇವಸ್ಥಾನ ಅವು 16 ವರ್ಷಗೊರ ಐಕ್ ಕೊಡೋರ ಜೀವ ಕಳೆ ಕೊರಡು ಆ ಪೂಜೆ ಮಲ್ಪನಂಚಿನ ಲಿಂಗಗಾವಡು ಅಥವಾ ಮೂರ್ತಿಗಾವಡು ನಮ್ಮ ಬ್ರಹ್ಮ ಕಲಶ ಮಲ್ತದು ಪುನಶ್ಚೇತನ ಮಲ್ಪ ಅಂಚ ಏತೋ ಸರಕಾರಿ ಶಾಲೆಗಳು ಮಾತ ಕಷ್ಟಡು ಇತ್ತಿನಂಚಿನ ಹೊರತುಗು ಈ ಬ್ರಹ್ಮ ಕಲಶ ಇಂಚಿನ ಮಲ್ಪನಾಗ ಜೀರ್ಣೋದ್ಧಾರ ಅಂತ ಪನ್ಪೇರು. ಶಾಲೆನ ಮಾತ ಸರಿ ಮಲ್ಪನು, ಹಾಳಾತಿನಂಚಿನ ಕಟ್ಟಡನು ಸರಿ ಮಲ್ಪನು, ಆ ಬಿಲ್ಡಿಂಗ್ನ ಸರಿ ಮಲ್ಪನು. ಐಕ್ ಬೋಡಾಪಿನಂಚಿನ ಇತ್ತ ಶಾಲೆಯಲ್ಲಿ ಮಾಸ್ಟರ್ಗಳು ಇಜ್ಜೇರು. ಆ ಮಾಸ್ಟರ್ಗಳನ್ನು ಇತ ಕೆಲವು ಅನುದಾನ ಇತ್ತಿನ ಅನುದಾನ ಇಜ್ಜ ಅಂದಿನ ಮಾತ ಉಂಟು. ಊರು ತಕ್ಕಲು ಮಾತ ಒಟ್ಟು ಸೇರಿದು ಒಂತ ಟೀಚರ್ನಗಳೇನು ಅಲ್ಪ ಅಗಲ್ನ ಸಂಬಳನ ಮಾತ ಭರಿಸಾದು ಮಲ್ಪನಂಚಿನ ಕೆಲವು ವ್ಯವಸ್ಥೆ ಎಲ್ಲ ಉಂಟು. ಶಾಲೆಡ್ ಡೆಸ್ಕ್ ಇಜ್ಜಿ, ಮೇಜ್ ಇಜ್ಜಿ, ಪುಸ್ತಕ ಇಜ್ಜಿ, ಪೆನ್ ಇಜ್ಜಿ, ಪೆನ್ಸಿಲ್ ಇಜ್ಜಿ ಪನ್ಪುನಂಚಿನ ಈ ಪರಿಸ್ಥಿತಿ ಇಟ್ಟು ಪ್ರಾಯ ಶಾಲೆನ ರಿಪೇರಿ ಮಲ್ತದೆ. ನಮ್ಮ ಈ ಬ್ರಹ್ಮ ಕಲಶಗೆ ಇಂಚ ಪುದೆ ತುಂಬೊಂದು ಪೋಪ ಅಂಚನೆ ಊರ್ದಗಲು ಮಾತ ಸೇರಿದು ಅಗಲ್ನ ಸಹಕಾರಡು ಆ ಶಾಲೆಯನ್ನು ಸರಿ ಮಾಡ್ಕೊಡು. ಪರ ಕಲ್ತು ಪೋತಿನಂಚಿನ ಹಳೆ ವಿದ್ಯಾರ್ಥಿನಗಳು ಉಲ್ಲೇರು, ಅವ್ರು ಕಲ್ದಿನಂಚಿನ ಜೋಕುಗಳು ಅವು ಮಲಮಲ್ಲ ಸ್ನಾನಮಾನಡು ಉಲ್ಲೇರು. ಅಕಲೇನು ಮಾತ ಒಟ್ಟು ಸೇರಾದು ಶಾಲೆನ ರಿಪೇರಿ ಮಾಡ್ತದೆ. ಬ್ರಹ್ಮ ಕಲಶದಾನಿ ಇಂಚ ಪುದೆ ತುಂಬೊಂದು ಪೋಪೇರು ಅವೇ ಲೆಕ್ಕ ನಮ್ಮ ಮೇಜಿ, ಬೆಂಚಿ, ಪುಸ್ತಕ ಅಡಿಗೆ ಬೋಡುತ್ತಿನ ನೀರ್ದ ಫಿಲ್ಟರ್ ಒಂದೇನು ಮಾತ ಒಂಜಿ ಪುದೆ ಮೆರವಣಿಗೆಡು ತುಂಬೊಂದು ಪೋಪಿನ ಬ್ಯಾಂಡ್ ವಾದ್ಯೋಡು ಒಂದೊಂಜಿ ಪರಿಕಲ್ಪನೆ ಅವು ಕುಶಾಲಿಪ್ಪರೆಯವು ನೋಡಲ್ಲ. ಈ ರೀತಿದ ಒಂಜಿ ಚಿಂತನೆನ ಅಲ್ಪ ಬಿತ್ತರೆಗೆ ಕಾರಣ ಅಂಚಾದ ಸರಕಾರಿ ಶಾಲೆಗೆ ಬ್ರಹ್ಮ ಕಲಶ ಅಂದು ಬಾರಿ ಪೊರ್ಲುಡು ಡಾಕ್ಟರ್ ನಂಕ್ ಐಕೊಂಜಿ ಆಯ ಪಾಡು ಕೊರಿಯರು ಇನಿ ವಿಶೇಷವಾದ ಮಾನಾದಿಗೆದ ಬಿನ್ನೇರಿ ಏರಿ ಎಂದು ಕೇಂಡ ಈ ಬ್ರಹ್ಮ ಕಲಶದ ಈ ಪೊರ್ತುಡು ಐಕೊಂಜಿ ತಂತ್ರಿ ಬೋಡು ಆ ತಂತ್ರಿ ಏರಿ ಅವಡು ಆ ಶಾಲೆಡ್ ಕನ್ನಡ ಶಾಲೆಲೆಡ್ 1ನೇ ಕ್ಲಾಸ್ ಹಿಡ್ದು 7ನೇ ಕ್ಲಾಸ್ ಮುಟ್ಟ ಕಲ್ಪಾದಿನಂಚಿನ ಅಲ್ಮಗ ಇತ್ತಿನಂಚಿನ ಜೋಕುಲೆಗೆ ಸಿಲೇಟೆಡ್ ಬರೇದು ಕಲ್ಪಾದಿನಂಚಿನ ಮಾಸ್ಟರ್ನಕಲು ಬೋಡು ಒಂದು ಪನ್ನಗ ಏರು ತಿಕ್ಕುವೇರು ಎಂದಕ್ಕೆ ಎನ್ನಗ ನಂಗೆ ಆ ಹೆಡ್ ಮಾಸ್ಟರ್ ಆದು ಆ ಮಾಸ್ಟರ್ ಆದು ಒರಿ ನಾಟಕಕಾರ ಆದು ಒರಿ ಜನಪದ ವಿದ್ವಾಂಸೆ ಆದು ನಮ್ಮ ನಡುಟು ಪುನಾರು ಆ ಕೆ ಪೇಜಾವರ್ ಕೊರಗಪ್ಪ ಪೇಜಾವರ್ ಎಂದು ಬಾರಿ ಅಲ್ಮಗೈತಿನಾರು ಆರಿನಿ ನಮ್ಮೊಟ್ಟಿಗೂ ಭಿನ್ನಾದಿಗೇಡುಲ್ಲೇರು ಅಂಚನೆ ನವೀನ್ ಶೆಟ್ಟಿ ಎಡ್ಮೆ ಮಾರುಲ್ಲೇರು ಇತ್ತೆ ನಂಕೊಂಜಿ ಆಯೋನು ಪಾಡ್ದು ಕೊರಿಯರು ಈ ಸರ್ಕಾರಿ ಶಾಲೆಗೆ ಬ್ರಹ್ಮ ಕಲಶದಾಯ ಪನ್ಪಿನೇನೆ ಡಾಕ್ಟರ್ ವೈಎನ್ ಶೆಟ್ಟಿ ಆಯ ಪಾಡ್ದು ಕೊರಿಯರು ಐಕತ್ತೆ ಆಯೋಗು ಪಾಯ ಆವಡತ್ತಾ ಅವೇನು ಕೆ ಪೇಜಾವರ ಮಾಡ್ಬೋದು ಸರ್ ಬಾರಿ ಎಡ್ಡೆ ಒಂಜಿ ಸಬ್ಜೆಕ್ಟ್ ಇಂತ ಮಸ್ತ್ ಖುಷಿ ಆಂಡೆ ಈ ಸರ್ಕಾರಿ ಶಾಲೆ ಅಂತ ಪನ್ನ ಹಿಂಗೆ ನೆನಪ ಶಾಲೆಯಲ್ಲಿ ಪನ್ನ ನೆನಪಾಪಿನಿ ಒಂಜಿ ಸರ್ಕಾರಿ ಬೊಕ್ಕ ಅನುದಾನಿತ ಬೊಕ್ಕ ಅನುದಾನ ರಹಿತ ಬಂದು ಮೂಜಿ ವಿಭಾಗಲುಂಟು. ಸರ್ಕಾರಿ ಶಾಲೆಗೆ ಸರ್ಕಾರದಾಗಲು ಬೋಡ್ತಿನಾದ ಬೇತೆ ಬೇತೆ ಅನುದಾನ ಕೊರ್ಪೇರು. ಐದು ಬೊಕ್ಕ ಅನುದಾನಿತಗೂ ಸಂಬಳ ಪುರ ಮಗಲು ಸರ್ಕಾರದಾಗಲು ಕೊರಿಯೇರಡ ಬಾಕಿದ ಕೆಲಸ ತೂವನ್ನ ಪುರ ಮ್ಯಾನೇಜ್ಮೆಂಟ್ ಮಲ್ಪೋಡು. ಐದು ಬೊಕ್ಕ ಅನುದಾನ ರಹಿತ ಬಂದು ಅಕಲು ಬಿಲ್ಡಿಂಗ್ಲ ಕಟ್ಟೋಡು ಐಟ್ ಅಕಲು ಅಕಲು ಸಂಬಳ ಕೊರಡು ಇಂಚ ಮೂಜಿ ವಿಭಾಗ ಉಂಟು. ಡಾಕ್ಟರ್ ಒಂದು ಎಡ್ಡೆ ಪಾತ್ರ ಬಂಡೆ ನಮ್ಮ ಇನ್ನು ಬ್ರಹ್ಮ ಕಲಶಗೂ ನಂಗೆ ಅಲ್ಪ ಅರ್ದು ಬೇತೆ ಬೇತೆ ಪುದೆ ಕಾಣಿಕೆ ಬರೋಡು ಬಂದು ಆರ ಭಾರಿ ಎಡ್ಡ ಕಾನ್ಸೆಪ್ಟ್. ಈ ಸರ್ತಿ ಶಾಲೆದ ಪ್ರಾರಂಭೋತ್ಸವದ ಪುರ್ತುಡು ಕುಲಶೇಖರಡು ಮೊರಾರ್ಜಿ ದೇಸಾಯಿ ಪಂಪಿ ಶಾಲೆ ಉಂಡು. ಆ ಶಾಲೆ ಮಲ್ತಿನ ಸುರುತ್ತ ಕಾನ್ಸೆಪ್ಟ್ ಉಂದ್ವೆ ಬೇತೆ ಬೇತೆ ಊರ್ದ ಮಕ್ಕಳು ಹಿರಿಯರಲ್ಲಿ ಇಪ್ಪಡಾದು ಹಳೆ ವಿದ್ಯಾರ್ಥಿಗಳಲ್ಲಿ ಇಪ್ಪಡಾದು ಅಕಲು ಊರು ತಕಲು ದಾದ ಕೊರ್ಪೇರ ಪೆನ್ನ ಪೆನ್ಸಿಲ ಬೂಕ ಸ್ಲೇಟ ಅತ್ತೊಂದಂಡ ಕುರ್ಸ ಬೆಂಚ್ ಅಂದೇನು ಪೂರ ತುಂಬೊಂದು ಪೋದು ಶಾಲೆಯನ್ನು ಪ್ರಾರಂಭೋತ್ಸವ ಮಲ್ದಿನ ಚಿತ್ರ ಒಂಜಿ ಘಟನೆ ಮುರಳಿನಂಗೆ ನಡೆದನು. ಅವು ಕುಲಶೇಖರ ಶಾಲೆ ನಡೆದೀವಿ, ಅವು ಸರ್ಕಾರಿ ಶಾಲೆ ಸುರುತ್ತ ಬ್ರಹ್ಮ ಕಲಶ ಪ್ರತಿ ವರ್ಷ ಶಾಲಾ ಪ್ರಾರಂಭೋತ್ಸವ ಮಲ್ಪೋಡು ಬಂದು ಬಂದ್ಪೇರು. ಯಾನು ಹೆಡ್ ಮಾಸ್ಟರ್ ಆದ 1 ವರ್ಷ ಹೆಡ್ ಮಾಸ್ಟರ್ ಆದ
ಬರ್ತೈತೆ ಅಪ್ಪ ಮುಖ್ಯ ಶಿಕ್ಷಕ ಅದು ಪುರ ಪುರ್ತುಡು ಪ್ರತಿ ವರ್ಷ ಬೇತೆ ಬೇತೆ ಕಾನ್ಸೆಪ್ಟನ್ನು ಪತ್ತೊಂದು ಅವೇನು ಬ್ರಹ್ಮಕಲಶ ಆನ್ಲ ಮಲ್ತದೆ ಸೊ ಎಂದೆಟ್ಟೆ ಅದು ವಿಶೇಷದಾದ ಪಂಡ ಇಲ್ಲಿ ಸರ್ಕಾರದಾಗಲು ಮಲ್ಪನಂಚಿತ್ತಿನ ಈ ಶಾಲಾ ಪ್ರಾರಂಭೋತ್ಸವದ ಆಯ್ತು ಮೂಲ ಕಾನ್ಸೆಪ್ಟ್ ಕುರ್ತೀನಿ ನಮ್ಮ ಶಾಲೆ ಹಿಡಿದು ಶುರು ಆತೀನಿ ಕುದುರೆ ಬಂಡಿ ಏರೋಣ ಶಾಲೆ ಕಡೆಗೆ ಸಾಗೋಣ ಈ ಕಲಿಯೋಣ ಬಂದು ಇತ್ತಿರಿಂದಾಂಡ ಅಂಚೆ ಬೇತೆ ಬೇತೆ ಈ ಕಾನ್ಸೆಪ್ಟನ್ನು ಪತ್ತೊಂದು ಶಾಲೆಯನ್ನು ಪ್ರಾರಂಭ ಮಾಡ್ತದೆ ನಮ್ಮ ಅಂಚಿನ ಪೊರ್ತುಡು ಇಲ್ಲಿ ಶಾಲೆಯಲ್ಲಿ ದಾದಾತನ ಕೆಂಡ ಸರ್ಕಾರಿ ಶಾಲೆಯಲ್ಲಿ ಪುರ ಮುಚ್ಚೊಂದು ಬರೋದುಂಡು ಅನುದಾನಿತ ಶಾಲೆ ಜೋಕುಲು ಇಚ್ಚೇರು ಅನುದಾನ ರಹಿತೋಡು ಪುರ ದಿಂಜಿತು ಪೋತೇರು ಇಂಚ ಪೂರ ಉಪ್ಪುನ ಪೊರ್ತುಡು ನಮ್ಮ ಇನಿ ಸರ್ಕಾರಿ ಶಾಲೆ ಬ್ರಹ್ಮಕಲಶ ಆವಡು ಅಂಡ ಆಯ್ತು ಪಿರೋಡ್ದು ಮಲಮಲ್ಲ ಒಂಜಿ ಶಕ್ತಿಲುಪ್ಪ ಸರ್ಕಾರಿ ಅಧಿಕಾರಿಗಳು ಉಪ್ಪೇರು ಸರ್ಕಾರದ ಬೇತೆ ಬೇತೆ ತೂವನ್ನ ಕ್ಲುಪ್ಪೇರು ಅಕುಲ ನಮ್ಮೊಟ್ಟಿ ಇತ್ತಿರ ಮಾತ್ರ ಬ್ರಹ್ಮಕಲಶ ಆವು ಏನು ಪನ್ಪಿನಿ ನವೀನ್ ಅಣ್ಣದಾದ ಅನ್ಪಾರ್ ಯಾನ್ ಪನ್ಮಿಂದಾದ ಬಣ್ಣಿ ದಾಯ ಸರ್ಕಾರಿ ಶಾಲೆಯಲ್ಲಿ ಮುಚ್ಚುನು ಅನ್ನೋ ಅರ್ಥ ಮಾಡ್ತಾ ನೋಡು ಇತ್ತೆ ಜೋಕ್ಲೆನ್ನು ಕಡಪಡ್ರೆ ಪಿರನರ್ಗುಂದಾಯ ಒಂಜಿನೆತ್ತಾದ ಕನ್ನಡ ಶಾಲೆ ಪೋಣಂದಾಂಡ ಅಲ್ಪ ಇಂಗ್ಲೀಷ್ ತೊಂದರೆ ಆಗ್ಬಿಡು ತುಂಬಾಗಿ ಮಲಮಲ್ಲ ಕಲ್ಪನಂಚಿತನ ಮೆಡಿಕಲ್ ಇಂಜಿನಿಯರಿಂಗ್ ಮಲ್ಪನಂಚಿತನ ಕೊಡ್ತಾರೆ ಆಗಲೇ ಇಂಗ್ಲೀಷ್ ವರ್ಪುಜಿ ಪಿದೈ ಬೋನಾಗ ಅದೆಲ್ಲ ಸಮಸ್ಯೆ ಆಗ್ಬಿಡು ಇಂಗ್ಲೀಷ್ ಮುಖ್ಯವಾದ ಕಾರಣ ಅವು ಬೊಕ್ಕ ಇನ್ನು ದುಂಬುದ ಲೆಕ್ಕ ಸರ್ಕಾರಿ ಶಾಲೆಲ್ಲ ಈ ಜವೆಲ್ಲ ನಮ್ಮ ಆಲೋಚನೆ ಮಲ್ಪೋಡು ದುಂಬು ಭಾರಿ ಶೋಕುತ್ತೆ ಪ್ರತಿ ನಮ್ಮಲ್ಲ ಸರ್ಕಾರಿ ಶಾಲೆ ಕಲ್ದಿನ ಇನ್ನು ಎತ್ತೋ ಶಾಲೆಡ್ ಸರಿಯಾದ ಮಾಸ್ನ ಕುಲಿಜ್ಜೇರು ವ್ಯವಸ್ಥೆ ಇಜ್ಜಿ ತೋರೊಂದು ಮರಣಿ ಶಾಲೆ ಬೂರ್ದಿನ ಘಟನೆ ಬಂತು ಇಂಚಿತ್ತಿನ ದುರವಸ್ಥೆ ಪುನಃ ಜೋಕ್ಲೆನ್ ಕಡಬಿಟ್ರೆ ಧೈರ್ಯ ಅಂಚಾತರ ಧೈರ್ಯ ಬರ್ಪಿನಂಚಿತ್ತಿನ ವ್ಯವಸ್ಥೆ ಅವಡು ಅಲ್ಪನೆ ಕನ್ನಡದ ಒಟ್ಟಿಗೂ ಇಂಗ್ಲೀಷಿನ ಕಲ್ಪವನಂಚಿತ್ತಿನ ಪ್ರಯತ್ನ ಆನಂದ ಬಹುಶಃ ಒಂತೆ ಆ ಒಂದೇ ನನ್ನ ಎಂಕ್ ತೋಜುನು ಇನಿ ಇಡೀ ಕರ್ನಾಟಕಡು ಹಳ್ಳಿ ಗ್ರಾಮೀಣ ಪ್ರದೇಶನು ಸೇರಾ ಒಂದುಲ ನಂಗೆ ತೂನಾಗ ಅವಳ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಐಟ್ ಸುರುಟುಂಡು ಕನ್ನಡ ಶಾಲೆಲು ಮುಚ್ಚುನೆಟ್ಟು ಅಂತ ಒಂದುಂಡೆ ನೆಕ್ ಮುಖ್ಯ ಕಾರಣದಾದ ಅನ್ಪನ್ನಾಗ ಇನ್ನಿತ ರಾಜಕೀಯ ವ್ಯವಸ್ಥೆ ಅವೆ ನಿರ್ದಾಕ್ಷಿಣ್ಯವಾದ ನಮ್ಮ ಪನೋಲಿ ಪ್ರತಿ ಒಂಜಿ ರಾಜಕಾರಣ ಕಲ್ನ ಒಂಜಿ ವ್ಯವಸ್ಥೆಡ್ ಅಕಲ್ನ ಸ್ವಂತೋಡು ಒಂಜಿ ಇಂಗ್ಲೀಷ್ ಮೀಡಿಯಂ ಶಾಲೆಲೇನು ಓಪನ್ ಮಲ್ತೊಂದುಲ್ಲೇರು ಮಾತಾಗಡೆಟ್ಟಲ್ಲ ಅವು ಉಂಡು ಅಂಚಾದ ದಾದಾತಡ್ ಈ ಜನಕ್ಕುಲು ದಾದ ಮಲ್ಪುವೇರು ಎಂದು ಕೇಂಡ ಐತೆ ನವೀನ್ ಏರ್ಪಂಡಿ ಲೆಕ್ಕ ಓಡು ಸವಲತ್ತು ಎಡ್ಡೆ ಉಂಡು ಇನಿ ಬಡವುದ ಉಂದುಜ್ಜಿ ದುಂಬು ನಂಕ್ ಅಂಗಿಪ ಚಡ್ಡಿ ಪಾಡರದ ಅಂತಿನಂಚಿನ ಕಾಲುಡು ಬಂಜಿಗೆ ನುಪ್ಪುದ ಅಂತಿನಂಚಿನ ಕಾಲುಡು ಅವು ಆ ಶಾಲೆಲು ಯಾನ್ ಕಲ್ದಿನ ಶಾಲೆಡ್ ಅಜಿನುತ್ತೈವ ಜೋಕುಲು ಕಲ್ತೊಂದಿತ್ತೇರು ಐದು ಬೊಕ್ಕ ಅವಳು 7ನೇ ಕ್ಲಾಸ್ ಮುಟ್ಟೋಗು 7 ಜೋಕುಲು ಆಪಿನಂಚಿನ ಪರಿಸ್ಥಿತಿ ಬರ್ತದೆ ಶಾಲೆ ಮುಚ್ಚಿದನು ಯಾರು ನೀನು ದಾಯ ಪನ್ನೊಂದುಲ್ಲೆ ಎಂದು ಪನ್ನಾಗ ಆನಿ ಇತ್ತಿನಂಚಿನ ಹಳ್ಳಿ ಪ್ರದೇಶಡು ಇತ್ತಿನಂಚಿನ ಹಿರಿಯರು ಮಣ್ಣದ ಗೋಡೆ ದೀದಿ ಕಟದಿನಂಚಿನ ಶಾಲೆಯಲ್ಲುಂಟು ಮಣ್ಣದ ಗೋಡೆ ದೀದು ಆಕಲು ತಾರದ ಪಕ್ಕಸು ಪಾಡ್ದು ಐಕ್ ಮಾಡು ಮಲ್ತದು ಎಮ್ಮ ಊರುಡೊಂಜಿ ಶಾಲೆ ಬೋಡು ಪಡೆದು ಎಂಕಲ್ಲ ದುಮಾವತಿ ಶಾಲೆನೊಂಜಿ ಉದಾಹರಣೆ ಅದು ಕೊರ್ಪುಣು ಅಂದ ವೀರಪ್ಪ ಪೂಜಾರಿಯಿಂದ ಐತ ಆ ಸುರುತ್ತ ಆಡಳಿತ ಮಂಡಳಿದ ಅಧ್ಯಕ್ಷರು ಆರು ಸ್ವಂತ ಮಣ್ಣು ಮೇಲ್ತದು ಬೇಲದಕ್ಕಲಿನ ಪತ್ತದು ಮಣ್ಣು ಮೇಲ್ತದು ಆ ಮುಕ್ಕದ ಆ ಒಂಜಿ ಗ್ರಾಮೀಣ ಪ್ರದೇಶಡು ಧೂಮಾವತಿ ಪನ್ಪಿನಂಚಿನ ಪುದಾರ್ಡ್ ಜಿಮಾದಿನ ಪುದಾರ್ಡ್ ಆ ಶಾಲೆನ ಹಿರಿಯ ಪ್ರಾಥಮಿಕ ಶಾಲೆನ ಶುರು ಮಾಡ್ತದೇರು ಆಂಡ ಅವೇನು ಏಪ ಮುಟ್ಟ ನಡಪವೇರು 6 ಉಪ್ಪುನೆಂಗೆ ಪೊರ್ಲುಡು ನಡತದು 5 ಬೊಕ್ಕ ಎಂಕುಲು ಮಾತ್ರ ಕಲ್ತದು ಇನಿಕ್ ಆ ಶಾಲೆ ಅಲ್ಪೊಡ್ದು ಮುಚ್ಚುನಂಚಿನ ಸ್ಥಿತಿ ಬೈದದು ನೆಕ್ ಕಾರಣ ಊದ ಕೂಲೆ ದಯ ಬಂದಾಗ ಜೋಕುಲೇನು ಕಡಪುಡ್ನ ಕಮ್ಮಿ ಮಲ್ತೇರು.